ಬಿಂದು ತ್ರಿಕೋನ ವಸುಕೋನ ದಶಾರಯುಗ್ಮ ಮನ್ವಸ್ತ್ರ ನಾಗದಳ ಷೋಡಶಪತ್ರಯುಕ್ತಂ ವೃತ್ರತ್ರಯಂಚ ಧರಣಿಂ ಸದನಂತ್ರಯಂಚ ಶ್ರೀಚಕ್ರರಾಜೋದಿತ ಬರದೇವತಾ ಸುರತಾದ ಲೋಕದಪ್ಪೆ ಶ್ರೀಚಕ್ರ ತ್ರಿಪುರ ಸುಂದರಿಗೆ ನಮಸ್ಕಾರವನ್ನು ಮಲ್ತಂದು ಅವೇ ಪ್ರಕಾರವಾದ ಕುಟುಂಬದ ಆದಿಕ್ಷ ವ್ಯಕ್ತಿ ಹೊರತೆ ಪಂಜೂರಿನ ಕಡಸದ ಬಾಂಬಿಗೆ ತೆರಳತಗ್ಗ ಒಂದು ಅವಿಡದ ಬೊಕ್ಕ ಎನ್ನೊಡಲ ಪರಮಾತ್ಮೆ ದೈವರಾಜ ಕಲ್ಕುಡನ ಪಾದವು ತೆರೆದಗ್ಗ ಒಂದು ಸಾವಿರ ಸೀಮೆದ ಒಡತಿ ಎನ್ನೊಡಲ ಉಳ್ಳಾಳ್ತಿ ಎನ್ನಪ್ಪೆ ವರ್ತೇಶ್ವರಿನ ಪಾದಕ್ಕೆ ತೆರೆತಗ್ಗ ಒಂದು ಈ ಒಂಜಿ ತುಳುವಳ್ ಫೌಂಡೇಶನ್ ತುಳುವಮ್ಮ ಸಭಾ ಬೊಕ್ಕ ಅಲಯನ್ಸ್ ಯೂನಿವರ್ಸಿಟಿದ ಒಂಜಿ ಕಾರ್ಯಕ್ರಮಗೂ ಆಹ್ವಾನ ವೈದಿನ ವೇದಿಕೆಡ ಮಿತ್ತಿಪ್ಪುನ ಗಣ್ಯರಿಗೆ ನಮಸ್ಕಾರ ಮಲ್ತಂದು ಅಂಚನೆ ವೇದಿಕೆದ ಎರಡು ಇಪ್ಪುನ ಹಿರಿಯರಿಗೆ ವಿದ್ವಾಂಸರಿಗೆ ಗುರುಕುಲಿಗೆ ನಮಸ್ಕಾರ ಮಲ್ತಂದು ಯಾನೊಂಜಿ ಎರಡು ಪಾತ್ರ ಹಿಡ್ಪಂದುಲ್ಲೆ ಬೆರ್ಮೇರ್ನ ಬಗ್ಗೆ ತೆರೀನಾತುಂಡು ಮಸ್ತ್ ಹಿರಿಯರು ಮಸ್ತ್ ಜನ ವಿಚಾರಗಳಿನ ಪಂತಿ ರೈಟ್ ಎಂಕ್ ಎನ್ನ ಅನುಭವಗೆ ಎನ್ನ ಹಿರಿಯರು ಕೆಲವೇರು ಪಂತಿನ ವಿಚಾರವನ್ನು ನಾನು ಸ್ಪಷ್ಟವಾದ ಪನ್ಪ ಎಂಕುಲು ವಿದ್ವಾಂಸರತ್ತು ಪಂಡ ದೈವಾರಾಧನೆಡು ಒಂಜಿ ಚೂರು ಇನಿಕಾನಗಿನ ಏನ ಪರಪ್ಪುನ ಜೋಕುಲು ಐತ ಬಗ್ಗೆ ಒಂಚೂರು ತೆರಿಯೋ ನೋಡು ಬಂದು ಇದು ಆಸಕ್ತಿ ಇಡೇ ಉಂಟ ಬೈದ ಕುಲ್ದ ಎಂಕನ ಹಿರಿಯರು ಎಂಕ ಕೆಲವು ವಿಚಾರವನ್ನು ಪಂತಿಲಕ್ಕನೆ ಬೆರ್ಮೇರು ಪಂಡ ಒಂಜಿ ಅಗೋಚರ ಶಕ್ತಿ ಪಂತೇರು ಐಕ ಆಕಾರ ಇಜ್ಜಿ ನಿರ್ಗುಣಂ ನಿರಾಕಾರಂ ನಿಷ್ಕಳಾಂಚ ನಿರಾಮಯಂ ಪನ್ಪೇರು ಅಂಚ ಐಕ ಆಕಾರ ಇಜ್ಜಿ ಪನ್ಪೇರು ಅಂಚ ಅದು ಐತ ನಮ್ಮ ಮಸ್ತ್ ಜನ ಮಸ್ತ್ ವಿವರಣೆ ಬೆರ್ಮೇರ್ನ ಕೊರಿಯರೆ ಅಂಡ ಎನ್ನ ಅನಿಸಿಕೆದಾದ ಪಂಡ ನಮ್ಮ ಐನ ಜನಕ್ಕೆ ಒಂಜಿ ಕಣ್ಣಿಗೆ ಕುಂಟು ಕಟ್ಟದು ನಮ್ಮಡ ದಾದಾಂದು ಪಣಂದೆ ಒಂಜಿ ಆನೆನು ದೀಂಡ ಆನೆನು ಉಂತಾಂಡ ಒರಿ ಬತ್ತದ ಐತ ಬೀಲ ಮುಟ್ಟುವೆ ಒರಿ ಬತ್ತದ ಐತ ಕಾರು ಮುಟ್ಟುವೆ ಒರಿ ಬೈತ ಐತ ಕೆಬಿ ಮುಟ್ಟುವೆ ಒರಿ ಬೈದ ಐತ ಸೊಂಡಿಲು ಮುಟ್ಟುವೆ ಅಂಡ ಒರಿಯೋರೇನ ಅವರವರ ಭಾವಕ್ಕೂ ಅವರವರ ಭಕ್ತಿಗೂ ಬಂದ್ಬಿರು ಅಗಲಗನ್ನ ಅನುಭವಲು ಬೆತೆ ಬೇತೆ ಇಪ್ಪುವ ಅಂಡ ಎನ್ನ ಅನುಭವ ಪಂಡ ಯಾನು ಕೆಮ್ಮಲತ ಬ್ರಹ್ಮೇರೆಲ್ಲ ವಿಚಾರ ಮಲ್ತಂಡ ಕೋಟಿ ಚೆನ್ನೈರು ಕತ್ತಲೆ ಕೋಣಿಡು ಕುಲ್ದು ಅಗುಲು ಒವೇ ಒಂಜಿ ವಿಗ್ರಹದ ಎದುರುಡಾವಡು ಅತಡ ಒಲ್ಲಾಳ ಒಂಜಿ ದೈವ ಸಾನ್ನಿಧ್ಯೋಡು ಅಗುಲು ಪ್ರಾರ್ಥನೆ ಮಲ್ದಿನತ್ತು ಕತ್ತಲದ ಕೋಣೆಡು ಪಾಡ್ನೆಪ್ಪಗ ಕತ್ತಲ ಕೋಣೆಡು ಕೆಮ್ಮಲತ ಬ್ರಹ್ಮೇರನ್ನು ಪ್ರಾರ್ಥನೆ ಮಲ್ತದ ಅಗುಲು ಐಟು ಬೆರ್ಮೇರ್ನ ಒಂಜಿ ಅನುಗ್ರಹೋಡು ಅಗುಲು ಪಿದೈ ಬತ್ತಿನಗುಲು ಅಂಚಾದು ಬೆರ್ಮೇರೇನು ಪನಂಪೊಂಡ ಇಂಚೇನೆ ಒರಿಯೋರೇನ ಅನುಭವಗೂ ಒರಿಯೋರೇನ ಭಕ್ತಿಗೂ ನಿಲುಕಂದಿನ ವಸ್ತು ಅಂಚಾದ ಇಪ್ಪನಾಗ ಆಗೋಚರ ಶಕ್ತಿಗೆ ಒಂಜಿ ನಮಸ್ಕಾರ ಮಾತ್ರ ಮನ್ಪೋಲಿ ಅವಿಡ್ದು ಮಿತ್ತು ಎನ್ನ ಬದುಕಡೆಂಕದಲ್ಲ ಮನ್ಪರ ಪೂಜಿ ಆತೆ ಪನ್ಪ ಬೊಕ್ಕೊಂಜನ ಲೆಕ್ಕೆಸ್ರಿಗೆ ಪಂಡ ಲೆಕ್ಕೆಸ್ರಿನ ವಿಚಾರಡು ಆಣು ಪೊಣ್ಣು ಪನ್ಪುನ ವಿಚಾರ ಕೆಲವೊಂಜಿ ಎಂಕೆ ಕಾಂಪ್ಲಿಕೇಶನ್ ಇತ್ತಂದ್ರೆ ವಿಚಾರ ಬೊಕ್ಕತೂನಾಗ ಅವು ಕರೆಕ್ಟೇ ಆರು ಆಣು ಪೊಣ್ಣು ವಿಚಾರಡು ಒರಿಯೊರೆಗ ಆಣು ಒರಿಯೊರೆಗ ಪೊಣ್ಣು ಪನ್ಪುನ ವಿಚಾರಡು ಸರಿಯಾದಿಪ್ಪು ದೇ ಪಂಡ ನಮ್ಮ ಪಂಚುರ್ಲಿಗೆ ನಮ್ಮ ಕುಟುಂಬಡು ಏನ ಪನ್ಪಂಡ ತಾಂಕಂಡ ತಮ್ಮಲೆ ಪೆದಿಂಡ ಅಪ್ಪೆ ಪನ್ಪ ತಾಂಕಂಡ ತಮ್ಮಲೆ ಪೆದಿಂಡ ಅಪ್ಪೆ ಕೆಲವೇರು ಪಂಜೂರ್ಲಿನ ಅಪ್ಪೆ ಆದ ಆರಾಧನೆ ಮಲ್ಪೇರು ಅಪ್ಪೆ ಲಕ ಎನ್ನಪ್ಪೆ ಆಲು ಬಂದು ಅವೇ ಕೆಲವೇರು ಏನ ತಮ್ಮಲೆ ಅಂದು ತುಳುವ ಸಂಸ್ಕೃತಿಡು ತಮ್ಮಲೆ ಅಂದ ಆರಾಧನೆ ಏನ ಕಾಪುನಾಯಿ ಪಂತ ತಮ್ಮಲೆ ಅಂದ ಆರಾಧನೆ ಮಲ್ಪೇರು ಅವೇ ರೀತಿದ ಅಗೋಚರ ಶಕ್ತಿಗೆ ಆಣು ಪೊಣ್ಣದ ರೂಪನು ಓಸ್ಲಿ ಒರಿ ಕೊರ್ದಿಪ್ಪೇರು ಅಂಡ ಎನ್ನ ಹಿರಿಯರು ಪನ್ನಾಗ ಒಂದು ಪನ್ಲಕನೆ ಐಕೊಂಜಿ ಜಾನಪದ ಸಾಹಿತ್ಯಡೊಂಜಿ ಕರೆಕ್ಟ್ ಆದ ಪಂತೀರು ಭೂಮಿ ಉಂಡಾನಗ ಬಾನ ಬಡುಕೊನ್ನಗ ನೀರಿಡು ನೆಗಲು ಬಾನೋಡು ತೆಡಿಲು ಭೂಮಿಡು ಪುಂಚೊಡು ಮಾಶೇಷನ ತಂಗಡಿ ಭೂಮಿಗಾಂತರದ ದೈವ ಬಾಲೆ ಮದಿ ಮಾಲು ಕನ್ಯಾವು ಲೆಕ್ಕೇಶ್ರೀ ಬಂದು ಅಂಡ ಐಟು ಸ್ಪಷ್ಟವಾದ ಅಲ್ಲಿ ಕನ್ಯೆ ನಾಗ ಕನ್ಯೆಲ್ಲ ಆದಿಪ್ಪು ಬಟ್ ನೀರಿಡು ಜೌಗು ಪ್ರದೇಶಡು ಅಲ್ಲಿನ ವಾತಾವರಣ ಅಂಜೇನೆ ಬೆರ್ಮೆರ ಸ್ಥಾನ ಇಪ್ಪನ್ ಪುರ ನಮ್ಮ ತುದೆ ಬರಿಟು ಆ ಪುಂಚ ಇತ್ತಿನಲ್ಲಿ ಆಲೆ ಕೊಡ್ತು ವರೆ ಪೋಂಡ ಯಾನು ಅಲ್ಲೊಂಜಿ ನಾಗನೇ ಒಂಜಿ ಅಂಶ ನಾಗನ ತಂಗಡಿಯಿಂದ ಇಟ್ಲ ಕ್ಲಾರಿಟಿ ಅದು ಪಂತೀರ ಒಂದೇಟು ಅಂಚಾದ ಅವೇನು ಯಾನ ನಾಗ ಶಕ್ತಿಯಿಂದ ಎನ್ನದೆ ಪಂಡ ಒಂಜಿ ನಾಗನ ಅಂಶ ಅಲ್ಲ ಅಂಚಾದು ಅಲ್ಲೇನು ನಮಗೆ ಅಲ್ಲೇನು ಕೆಲವರು ಒಂಜಿ ಯಾಂಕುಲು ಒಂಜಿ ಕಡೆಗೆ ಪೋದಿದ್ದ ಹೊಡೆಗೆ ನಮ್ಮನೆಲ್ಲ ದೇವಸ್ಥಾನಕ್ಕೆ ಒಂಜಿ ಒಂದೇ ನಿಮಿಷ ದೈವಸ್ಥಾನಕ್ಕೆ ಒಂಜಿ ವಿಚಾರ ಬತ್ತಿದ್ದನು ಏನ ಪಂಡ ಇಲ್ಲಗ ಒಂಜಿ ಕುಟುಂಬದ ಗುಲು ಪಳ್ಳಿದಲ್ಪ ಪಳ್ಳಿದಲ್ಪ ಒಂಜಿ ಊರು ಅಲ್ಪ ಅಗಲೆಗ್ ಸಿಕ್ಕಾಪಟ್ಟೆ ಪೆತ್ತೊಲೆಗ್ ನುಂಗಾಪುನು ಬೊಕ್ಕ ಪೆತ್ತೊಲೆಗ್
ನೆತ್ತೇರು ಬರ್ಪಿನಿ ಕಿರಂದೇಳ್ಡು ಐಟೆ ಪುರ ಬೊಕ್ಕ ಅಗಲೆಗ್ಲ ಮಸ್ತ್ ಹೆಲ್ತ್ ಇಶ್ಯೂಸ್ ಬರ್ಪಿನಿ ಅಲರ್ಜಿಲ್ ಪುರ ಬರ್ಪಿನಿ ಅವು ಕಾರಣ ಕೇನಿ ಕೂಡಲೇ ಅಲ್ಪ ಲೆಕ್ಕೆಸ್ರಿ ಉಂಡು ಬನ್ಪುನ ಪ್ರಸಾದ ಕಲ್ಕುಡೆ ಕೊರ್ಪೆ ಕಲ್ಕುಡೆ ಕೊರಿ ಕೂಡಲೇ ಅಲ್ಲಿ ಓಲ್ಲ ಇಜ್ಜೆ ಲೆಕ್ಕೆಸ್ರಿ ಅಲ್ಲಿ ಒಂಜಿ ತೋಡುಂಡು ಬಟ್ ಲೆಕ್ಕೆಸ್ರಿ ಬನ್ಪುನ ಅಲ್ಪ ಒಲ್ಪಲ ದೈವ ಇಜ್ಜಿ ಮುಲ್ಪ ಪ್ರಸಾದೋಡು ಆಯ್ ಉಂಡುಂದೆ ಪನೊಂದುಲ್ಲೆ ನಿಗುಲ್ಲ ಆಡ್ಲೆ ಉಂಡು ಬೊಕ್ಕ ಒಂಜಿ ದಿನ ಏನನ್ನು ಬೊಕ್ಕ ಪ್ರಭಕರಾಚಾರ ಬಂದುಲ್ಲೆರ ಆರೇನು ಎಂಕಲೆಲ್ಲಿ ಹೊರಲ್ಲೇ ತೊಂದೆ ಪೋಯ್ರು ಎಂಕಲೆ ಫ್ರೀ ಎನ್ನ ಪ್ರೊಫೆಷನ್ ಬೇತೆ ಯಾನೊಂದು ಎಂಕನಿಲ್ಲ ದೈವ ಇಂಜ ಬಂಡ ಡಬ್ಬಿ ಇಜ್ಜಿ ಐಕ ದುಡ್ಡದ ವ್ಯವಹಾರಗಳು ಬರ್ರೆ ಇಜ್ಜಿ ಎಂಕಲ್ನ ಪ್ರೊಫೆಷನ್ ಎನ್ನ ಮೆಡಿಸಿನ್ದ ಮರ್ದು ತಯಾರು ಮಲ್ಪನ ಪ್ರೊಫೆಷನ್ ಅಂಚದು ಯಾನು ಬರ್ಪುಜಿ ಬಂದು ಒಂದು ತಿಂಗಳು ಬೊಕ್ಕ ಪೋನಾಗ ಅಲ್ಲಿ ಓಲುಲ ಇಜ್ಜಿ ಅಂಡ ತೋಡ್ದ ಬರೀಟು ಅಂತ ಮಿತ್ತು ಪೋನಾಗ ಒಂದೆತ್ತ ಸೊರಗ್ಯದ ಮರಲ ಕರ್ಮಾರ್ದ ಮರಲ ಇಂಚ ಜಾಯಿಂಟ್ ಪೋತನು ಪೋಯ್ತಿನಲ್ಲಿ ಇಂಚ ಯಾನು ಓಲ್ಲ ಇಜ್ಜತ ಮರ ಮೂಲ ಓಲಿ ಅವದೇ ಪ್ರಸಾದೋಡು ಬತ್ತನ ಮಿಂತ ತೂಪೆ ಒಂಜಿ ಪಲಾಯಿ ನೇಲೊಂದುಂಡಲ್ಲ ಒಂಜಿ ದೇವದ ಚೌಕ ಪಲಾಯಿ ಒಂಜಿ ಏನನ್ನು ಗೊತ್ತಿಜಿ ಬೊಕ್ಕ ತೂನಾಗ ಅವೇ ಲೆಕ್ಕೆ ಶ್ರೀ ಇನ್ಪಿಲಕ ಪ್ರಸಾದೋಡು ಬತ್ತಂಡು ಬೊಕ್ಕ ಅಗುಲ್ ಅವೇನು ಆರಾಧನೆ ಮಲ್ತಿ ಕೂಡಲೇ ಒಂಜಿ ತಿಂಗೊಳ್ದಾಗ ಇಲ್ಲದ ಆ ಪ್ರಾಬ್ಲಮ್ಲು ಪೂರ ಸಾಲ್ವ್ ಆತ ಅಲರ್ಜಿಲ್ ಪೋತ ಅಪ್ಪನ ಸತ್ಯ ಅವಲ ತೋಡ್ದ ಬರೀಟ್ ಇತ್ತೀನಿ ಬೊಕ್ಕ ಯಾನು ಎಂಕುಲು ಥೈಲ್ಯಾಂಡ್ಗೆ ದೂರದ ಥೈಲ್ಯಾಂಡ್ಗೆ ಪೋದಿತ್ತ ಥೈಲ್ಯಾಂಡ್ ತುಳುವರ್ನ ಆರಾಧನೆ ಎಂಚೊಂಡು ಎಂಗೆ ಒಂಚೂರು ಪನೋಡಾಪು ದೇವಣ್ಣ ಎಂಕುಲು ದೂರದ ಥೈಲ್ಯಾಂಡ್ ಪೋದಿತ್ತ ಥೈಲ್ಯಾಂಡ್ ಏನಪ್ಪಂಡ ಅಲ್ಲೆಲ್ಲ ಬೆರ್ಮೆರ್ನ ಆರಾಧನೆ ಉಂಡು ವಿತ್ ಏನೋ ಮೊಬೈಲ್ ಕ್ಯಾಪ್ಚರ್ ಪುರ ಮಲ್ತಂಬ ಇದೆ ಅಂಡ್ ಅಲ್ಲಿ 4 ಮೋನೆ ಉಂಡು ಬೆರ್ಮೆರೆಗೆ ಅಮೃತ ಕಲಶ ಉಂಡು ಬಟ್ ಯಾನು ಕೇನಿ ಕೂಡಲೆ ಅಗಲ್ಡ ಇಂಗ್ಲೀಷ್ ಅಗಲ್ಡ ಒಂದು ಏನಂದು ಕೇನಿ ಕೂಡಲೆ ದಟ್ ಇಸ್ ಎ ಒರಿಜಿನಲ್ ಗಾಡ್ ಪಂಡ ಆ ಊರ್ದ ಒರಿಜಿನಲ್ ದುಂಬುರ್ದು ಇಂಚಿ ಇತ್ತಿನ ಒಂಜಿ ದೇವೇರು ಪನ್ಪೇರು ಅಲ್ಲಿ ನಾಗಾರಾಧನೆ ಎಲ್ಲ ಉಂಡು ನಾಗಾರಾಧನೆ ಇಂಚ ಪಂಡ ಚೈ ನೋಡಿ ಪುಂಡ ತಿಂಚ ಬರ್ತದೆ ಆ ಕೂಲಿ ಮಲ್ಲ ಕೂಲಿ ಸ್ನೇಕ್ದಲ್ಲ ಐಟು ಕೂಡ ತೆತ್ತಿ ಉಂಡು ಕೂಡ ಮುಂದೇನಕ್ಕೆ ಏನಿಗುಳ್ಳೆ ಉಂತಿ ಎಂಕುಲ್ ಸಂತಾನಗೋಸ್ಕರ ಪ್ರೇಮಲ್ಪನ ಗಾಡ್ ಪನ್ಪೇರು ಬೊಕ್ಕ ಅಲ್ಲಿ ನಮ್ಮ ಕೊರಗ ತನಿಯೇ ಪುರ ಉಂಡತೆ ಅಂಚೆನೆ ಅಲ್ಲಿ ಟೋಪಿ ಕೋಟ್ ಪುರ ಪಾಡೊಂದು ಬ್ಲೇಸರ್ ಪಾಡೊಂದು ಇಂಚ ಕಾರಮಿಟ್ಟು ಕಾರ್ ಪಾಡೊಂದು ಕುಲ್ದಿನ ಸ್ಟ್ಯಾಚ್ಯೂಸ್ ಉಂಡು ಅಗಲ್ಡಲ್ಲ ಅಂಚೆನೆ ಅಗಲ್ಡ ತಾಂತ್ರಿಕ ಪ್ರಾಬ್ಲಮ್ ಆಂಡಗೆ ಏರಾಂಡ ಅಲ್ಪಲ ಮಾಟ ಮಂತ್ರ ಎಂಡ ಪ್ರಾಬ್ಲಮ್ ಆಂಡ ಅಲ್ಲಿ ಉರುಕು ಕಟ್ಟುವೆ ತಾಯಿತ ಕಟ್ಟುವೆರು ನೂಲು ಪಾಡುವೆರು ಅಲ್ಲಿ ಪೋದು ಕೇನಿ ಕೊಡ್ಲೆ ಎಂಕುಲು ಒಂದೇನ ಪನಿ ಕೊಡ್ಲೆ ಒಂದು ಎಂಕಲ್ನ ಹಿರಿಯರಡ್ದು ಬತ್ತಿನ ಒಂಜಿ ಮನುಷ್ಯ ಆರು ದೈವತ್ತಗೆ ಪೋಯ್ನಾರು ನಮ್ಮ ಮೂಲ ಕಲಿದಿಂಡ ಆಗುಲಲ್ಲಿ ಸ್ಟಿಂಗ್ ದೀಪೇರು ಕೆಂಪು ಸ್ಟಿಂಗ್ ಉಂಡತೆ ಅವಿಕ್ ಸ್ಟ್ರಾ ಪಾಡ್ದು ದೀಪೇರು ಅಲ್ಲಿ ಬೊಕ್ಕ ಕೋರಿದ ಸ್ಟ್ಯಾಚ್ಯೂಸ್ ಎಂಡ ಫೋಟೋಸ್ ಪೂರ ಇಲ್ಲ ಇತ್ತಲ್ಲ ಮೊಬೈಲ್ ಇಲ್ಲ ಆ ಕೋರಿದ ಸ್ಟ್ಯಾಚ್ಯೂಸ್ ಪೂರ ಎದುರುಡು ದೀಪೇರು ಎದುರುಡು ಇದಕ್ಕೆ ಊದುಬತ್ತಿ ಪೊತ್ತದು ಡೊಗ್ಗಲು ಉರ್ದು ಪ್ರಾರ್ಥನೆ ಮಲ್ಪನಾಗ ಒಂಜಿ ಅಶ್ವತ್ಥ ಕಟ್ಟೆ ಸುತ್ತಡು ಒಂಜಿ ನಾಗನ ಒಂಜಿ ಸ್ಟ್ಯಾಚ್ಯೂಸ್ ಮಲ್ತಾಗಿ ಪ್ರಾರ್ಥನೆ ಮಲ್ತಂದುಲ್ಲೇರು ಅಲ್ಲ ಅರೆಗೆ ಪ್ರೇ ಮಲ್ಪನಾಗ ಒಂಜಿ ಮೂಜಿನಾಲ್ ಪೊಂಜನಗುಲು ಕಣ್ಣುಡು ನೀರು ಬರೋದುಂಡಗಲೆಗೆ ಅಪ್ಪನಗುಲು ಏತು ಬಿಲಿವು ಮಲ್ಪಿರಗಲಿ ಅವೇನು ಪಂದು ಅಲ್ಲಿ ಬುದ್ಧಿಸ್ಟ್ ಉಂಡು ಬೊಕ್ಕ ಮೂಲ ಧರ್ಮ ಉಂಡು ಬುದ್ಧಿಸ್ಟ್ ಬೊಕ್ಕ ಬತ್ತಿನ ಮೂಲ ಧರ್ಮ ತುಳುವೇರ್ನ ಆರಾಧನೆ ಉಂಡು ಬೊಕ್ಕೊಂಜಲ್ಲಿ ಮಸ್ತ್ ವಿಶೇಷ ಎಂಕು ಗೊತ್ತಾಯಿನ ಪಂಡ ಸಂಪಿಗೆಜ್ಜಿ ಮಲ್ಲಿಗೆಜ್ಜಿ ಕೇಪ್ಲ ಉಂಡು ಅಬ್ಬಲಿಗೆ ಉಂಡು ಅಲ್ಲೇ ಕೇಪ್ಲ ಹಬ್ಬಲಿಗೆ ಆ ಗಾರ್ಡನ್ಸ್ ಊರ್ದನೆ ಕೇಪ್ಲ ಹಬ್ಬಲಿಗೇನು ಫುಲ್ ಮಸ್ತ್ ನಡ್ತೇರು ಅಲ್ಲಿ ಅಪ್ಪಂಡ ದೂರದ ಥೈಲ್ಯಾಂಡ್ ಎತ್ತೋ ದೂರ 1000 ಕಿಲೋಮೀಟರ್ದ ಥೈಲ್ಯಾಂಡ್ಗಳ ನಮ್ಮ ತುಳುನಾಡದ ಸಂಸ್ಕೃತಿಗಳ ಒಂಜಿ ಲಿಂಕ್ ಉಂಡು ಪನ್ಪುನ ಎಂಕ್ ಮಸ್ತ್ ಖುಷಿಯಾಗಿ ನಡೀಬೋದು ಯಾನ್ ವೀಡಿಯೋಸ್ ಪೂರ ಎಂಕಲ್ನ ಫ್ರೆಂಡ್ಸ್ನಾಗಲೇ ಪೂರ ಪಾಡೊಂದಿತ್ತೆ ವೀಡಿಯೋ ಪೂರ ಪಾಡೊಂದಿತ್ತೆ ಮಸ್ತ್ ಖುಷಿಯಾಡು ಅಂಚಾದ ಎಂಕ್ ಲೆಕ್ಕೆಸಿರಿನ ಬಗ್ಗೆ ಎಲ್ಲ ಆತೆ ಅಲ್ಲಿ ಪೊಣ್ಣು ಪಂದು ಎಂಕಲ್ನ ಯಾನ್ ಅಲ್ಲಿನ ಅಪ್ಪೆ ಪಂದೇನದೆ ಅಂದರೆ ಕೆಲವರು ಒಂದೊಂದು ರೀತಿಯ ವಿಧಾನೋಡು ಮಾಮ ಅಂದ್ಲೆ ಎನ್ನೊಲಿ ಅಗಲ್ಲ ಹಿರಿಯರು ಪಂದ್ಲೆ ಎನ್ನೊಲಿ ಪನ್ನೊಂದು ನಮ್ಮ ಮೂಲ ಸಂಸ್ಕೃತಿಗೆ ಅಗೋಚರ ಶಕ್ತಿಗೆ ಆರಾಧನೆ ಮಲ್ತಂದುಲ್ಲ ಐಟು ನಮಕ್ ಏತ ನಿಷ್ಠೆ ಉಂಡ ಆ ನಿಷ್ಠೆಗೆ ತಕ್ಕ ಫಲಕುಲು ತಿಕ್ಕುವ ನಮಕ್ ಅವಲ ಅತ್ತ ಒಂದೇ ನಮ್ಮ ಈ ಮಲ್ಲ ಸಮಸ್ಯೆ ಏನ ಬಂಡ ಮತ್ತೆ ಯಾನ್ಲ ಆರು ಉಲ್ಲಾಸ ಉಳ್ಳೇರು ಆರು ಉಲ್ಲಾಸ ಎಂಕು 100 ರೂಪಾಯಿ ಕೊಡ್ತೇರು 1000 ರೂಪಾಯಿ ಕೊಡ್ತೇರು ಎಂಕು ಪಿರ ಕೊರ್ರೆ ಮನಸ್ಸಿಜ್ಜಿ ಅರೆಗೆ ಇತ್ತ ಗೆತನುಡು ಬಂತೋಜಿ ಒಂದುಂಡು ಅಂಡ ಗೆತೊಂಡ್ರೆ ಒಂದಿಜ್ಜಿ ಒಂದು ಪರಿಸ್ಥಿತಿ ನಮ್ಮ ತುಳುವೇರ್ನುಂಡು ಒಂದೇ ನಮ್ಮ ಸರಿ ಮಲ್ಪೊಡು ಮೂಲ ಹಿನ್ನೆಲೆಗೆ ಮೂಲ ನೆಲೆಗೆ ಮೂಲ ಸಂಸ್ಕೃತಿನೂ ಕೂಡ ಪಿರಪತ್ತರಡು